Hey guys, welcome back to my YouTube channel Shavi Vlogs. Inchalar ಮಾತೆಲ್ಲ ಆರಾಮಂದೇನುವೆ ಮಸ್ತ್ ದಿನ ಆಯ್ಬುಕ ಇನಿ ವ್ಲಾಗ್ ಮಂತಂದುಲ್ಲೆ ಆ್ಯಕ್ಚುಲಿ ಎಂಕಿತೆ ರಜೆ ಆ್ಯಂಡ್ ವ್ಲಾಗ್ ಮನ್ಪೆ ರಾವಂದಿಜ್ಜಂಡು ಬಟ್ ನನ್ನ ಅಂಚತ್ತು ನಾನು ಕಂಟಿನ್ಯೂಸ್ ಅದು ವ್ಲಾಗ್ಸ್ ಮಂತೊಂದಿಪ್ಪೆ ಅಂಚನೆ ಇಂಕ ನಿಕ್ಕಲ ಸಪೋರ್ಟೆಲ್ಲ ಮಸ್ತ್ ಇಂಪಾರ್ಟೆಂಟ್ ನಿಕ್ಕಲು ಇಂಚನೆ ಸಬ್ಸ್ಕ್ರೈಬ್ ಮನ್ಪೊಡು ಲೈಕ್ ಮನ್ಪೊಡು ಶೇರ್ ಮನ್ಪೊಡು ಇಂಚನೆ ಸಪೋರ್ಟ್ ಮಂತೊಂದಿಪ್ಪುಡು ಅಂಚಂಡ ಇಂಕ ನನ್ನಲ್ಲ ವೀಡಿಯೋಸ್ ಮನ್ಪುಗಾನ ಇಂಟ್ರೆಸ್ಟ್ ಬರ್ಪುಂಡು ಅಂಚ ಇಂಚನೆ ಸಪೋರ್ಟ್ ಮಂತೊಂದಿಪ್ಪುಲೆ ನನ್ನಲ್ಲ ಜಾಸ್ತಿ ಸಪೋರ್ಟ್ ಮನ್ಪುಲೆ ಓಕೆ ಅಂಚಂಡ ಇನ್ನಿತ ವ್ಲಾಗ್ ಕಂಟಿನ್ಯೂ ಮನ್ಪುಗ ಇನಿ ಯಾನ ಮಧ್ಯಾಹ್ನದ ಬುಕ್ಕ ವ್ಲಾಗ್ ಸ್ಟಾರ್ಟ್ ಮಾಡಿದೆ ತೂಕ ಇನ್ನಿತ ದಿನದ ಅದ ಪೂರ ಆಪುನೊಂದು ನಿಕ್ಲೆಡೆಲ್ಲ ಶೇರ್ ಮನ್ಪೆ ಆ್ಯಕ್ಚುಲಿ ಯಾನೇನಿ ಚಿಕನ್ ಮೋಮೋಸ್ದ ರೆಸಿಪಿ ಟ್ರೈ ಮನ್ಪೊಡುಂದು ಉಲ್ಲೆ ಯೂಟ್ಯೂಬ್ ಹಿಡ್ತೋದು ಟ್ರೈ ಮನ್ತೊಂದುಲ್ಲೆ ಫಸ್ಟ್ ಟೈಮ್ ಟ್ರೈ ಮನ್ಪುನು ತೂಕ ಸಕ್ಸಸ್ ಆಂಡಲ್ಲ ಫ್ಲಾಪ್ ಆಂಡಲ್ಲ ನಿಕ್ಲ್ದ ತೋಜಾವೆ ತೂಕ ದಾದಾಪುನೊಂದು ಬಲೆ ಫಸ್ಟಿಗೆ ಒಂಜಿ ಬೌಲಿಗೆ ಮೈದಾ ಪಾಡ್ದು ಅವಕ್ಕೆ ಒಂಚೂರು ಉಪ್ಪು ಪಾಡೊಂಡೆ ಬೊಕ್ಕ ಒಂಚೂರು ಬೇಕಿಂಗ್ ಪೌಡರ್ ಅವೇನು ಪಾಡ್ದು ಪೊರ್ಲುಡು ಮಿಕ್ಸ್ ಮಂತು ನೋಡು ಬೊಕ್ಕ ನಮ್ಮ ಚೂರು ನೀರು ಪಾಡ್ದು ಮಿಕ್ಸ್ ಮಂತೊಂದಿಪ್ಪೋಡು ನಮ್ಮ ಚಪಾತಿಗೆ ಇಂಚ ಡೋ ಮನ್ಪುವ ಅಂಚನೆ ಮನ್ಪೋಡು ಡೋ ಮಸ್ತ್ ಸಾಫ್ಟ್ ಲಾಯರ ಬಲ್ಲಿ ಮಸ್ತ್ ಗಟ್ಟಿ ಲಾವೆರ ಬಲ್ಲಿ ಅಂಚ ಮನ್ಪೊಡು ಮಿಕ್ಸ್ ಮಂತದಾದ ಒಂದೇನು 15 ನಿಮಿಷ ಅಂಚನೆ ದೀಯೋಡು ಸೈಡ್ ಇತ್ತೆ ನಾನು ಒಂಜಿ ಬೌಲ್ಗೆ ಬೋನ್ಲೆಸ್ ಚಿಕನನ್ನು ಗ್ರೈಂಡ್ ಮಂತ ದೀದಿತ್ತೆ ಮಿಕ್ಸಿಡ್ ಅವೇನು ಪಾಡೊಂದುಲ್ಲೆ ಬೊಕ್ಕ ನೀರುಳ್ಳಿ ಪಾಡೊಂದುಲ್ಲೆ ಬೊಕ್ಕ ಚೂರು ಕೊತ್ತಂಬರಿ ಸೊಪ್ಪು ದೆನ್ ಪೂರ ಪಾಡ್ದು ಪೊರ್ಲು ಮಿಕ್ಸ್ ಮಂತ ನೋಡು ಬೊಕ್ಕ ಅವಕ್ಕೆ ಒಂಚೂರು ಉಪ್ಪು ಪಾಡೋಡು ಬೊಕ್ಕ ಪೆಪ್ಪರ್ ಪೌಡರ್ ದೆನ್ ಪೂರ ಪಾಡ್ದು ಕೂಡ ಮಿಕ್ಸ್ ಮಂತ ನೋಡು ಇತ್ತೆ ಚೂರು ಸೋಯಾ ಸಾಸ್ ಬೊಕ್ಕ ಚೂರು ವಿನೆಗರ್ ಪಾಡ್ದು ಮಿಕ್ಸ್ ಮಂತ ನೋಡು ಇತ್ತೆ ನಮ್ಮ ಮೈದಾದ ಡೋ ಮಂತದ ಇಪ್ಪತ್ತ ಅವೇನು ಕಿನ್ನೆ ಉಂಡೆ ಮಂತದ್ದು ಚಪಾತಿ ಕೆಂಚಲಾಟ್ವ ಅಂಚನೆ ಲಾಟೋಡು ಮಸ್ತ್ ಸಾಫ್ಟ್ ಲಾಯರ ಬಲ್ಲಿ ಮಸ್ತ್ ದಪ್ಪ ಲಾಯರ ಬಲ್ಲಿ ಯಾನು ಲಾಟನಾಗ ಅವು ಅಂಟೊಂದಿತ್ತು ಪಂಡಲ ಅಕ್ಕೋದಿಜ್ಜಾಂಡು ಮಸ್ತ್ ಟ್ರೈ ಮಂತಿದ್ದು ಎಂಚಂಡ್ಲ ಸರಿ ಆಂಡು ಫಸ್ಟಿಗೆ ಲಕ್ಕೊಂದೆ ಇಜ್ಜಂಡು ಬೊಕ್ಕ ಎಂಚಂಡ್ಲ ಮಂತೆ ಸರಿ ಮಂತೆ ಫೈನಲಿ ಈತ ಕಿನ್ನಿಯಾಗ ಲಾಟದು ಅವಕ್ಕೆ ಫಿಲ್ಲಿಂಗ್ಸನ್ನು ಪಾಡ್ದು ನಮ್ಮ ಮೋದಕ ಎಂಚ ಮನ್ಪು ಅಂಚನೆ ಅವೇನು ಕಟ್ಟೋಡು ದಾದ ಪನ್ಪಿರಬೇಕು ಇಂಚ ಮನ್ಪೋಡು ತುಲೆ ಇಂಚ ಮನ್ಪೊಡು ಬೊಕ್ಕ ಬೇತೆ ಶೇಪುಲ ಕೊರಿಯರ್ ಆಪುಂಡು ಯಾನ್ ಇಂಚ ಕೊರಿಯರ್ ಇಂಚನೆ ಪೂರೆಲ್ಲ ಮಂತೊಂದು ಬೋಡು
momos man peri it bang man gotti chalu ಫೈನಲಿ ಎಂಚಾಂಡ್ಲ ಪೂರ ಮೊಮೋಸ್ಲ ಮಂತೆ ಇತ್ತೆ ಒಂಜಿ ಪಾತ್ರೆಗ್ ಚೂರು ಎಣ್ಣೆದ ಪಸೆ ಪೂಜಿದು ಮಂತನ ಮೊಮೋಸ್ನ ಪೂರ ಬೆಡ್ದಿಯೋಡು ಬೊಕ್ಕ ಈ ಕುಕ್ಕರ್ಡ್ ನಮ ಇತ್ತೆ ಇಡ್ಲಿ ಎಂಚ ಪೂರ ಬೇಯ್ಪಾವ ಅಂಚನೆ ಬೇಯ್ಪಾವಡು ತುಲೆ ಇತ್ತೆ ರೆಡಿ ಆಂಡ್ ಫೈನಲಿ ನಮ್ಮ ಮಂತಿನ ಮೊಮೋಸ್ ತಿನ್ನರೆ ರೆಡಿ ಆಗ್ತದೆ. ಟೇಸ್ಟ್ ಪೂರ ಎಡ್ಡೆ ಆದಿತ್ತು. ನಾನು ಒಂಚೂರು ಔಟರ್ ಲೇಯರ್ ಒಂಚೂರು ದಪ್ಪ ಅಂಡ್ ಬೊಕ್ಕ ಪೂರ ಟೇಸ್ಟ್ ಪೂರ ಎಡ್ಡೆ ಆದಿತ್ತು. ಮಾತೆಲ್ಲ ಪಂಡೇರು ಪಪ್ಪ ಅಮ್ಮ ಪೂರ ಪಂಡೇರು ಎಡ್ಡೆ ಆತನ ನಂದು ಬೊಕ್ಕ ಔಟರ್ ಲೇಯರ್ ಅವು ನಾನು ನೆಕ್ಸ್ಟ್ ಟೈಮ್ ಅನ್ಪುನಾಗ ಸರಿ ಆಪುನತ ನಿಕುಲ್ನ ಟ್ರೈ ಮನ್ಪುಲೆ ಎಂಚಾತನಂದು ಕಮೆಂಟ್ಸ್ ಪನ್ನೆ. ಹೇ ಗಾಯ್ಸ್, ಕೋಡಿದ ಬ್ಲಾಗ್ ನೀನು ಕಂಟಿನ್ಯೂ ಮಂತಂದುಲ್ಲೆ ಇನ್ನು ಎಂಕುಲು ಕಾಂತಾರ ಮೂವಿಗೆ ಪೋಂದುಲ್ಲ. ಯಾನ್ ಸೆಕೆಂಡ್ ಟೈಮ್ ತೂಪುನು ಪೊಪ್ಪಲಮ್ಮಲ ತೂತಿಜ್ಜ ನಂಚ ಇನಿ ಪೋಂದುಲ್ಲ. ಎಂಕಂತೂ ಮಸ್ತ್ ಲೈಕ್ ಆತನ ಮೂವಿ. ಅಂಚ ಆಕ್ಲೆಗ್ಲ ತೋಜಾಗ ನೀನು ಪಿದಾಡ್ದ ತೂಕ ಆಕ್ಲೆಗೆ ಎಂಚ ಆಪುಂಡು ಮೂವಿ ತೂದಂದು ಅಕ್ಕಲ್ಡನೆ ಕೇನ್ ಪಾವೆ ಅನ್ನಿಕ್ಲೆಗ್. ಓಕೆ ಅಂಚಂದು ಬಲೆ ಪೋಯ್. ಇತ್ತೆ ಬತ್ತ ಮೂವಿ ಮುಗೀತು. ಮೂವಿ ಮಾತ್ರ ಆಸಮ್ ಉಂಡು. ನಾನೊಂದು ಸೆಕೆಂಡ್ ಟೈಮ್ ತೂಪುನು ಆಂಡಲ ಎಂಕ್ ನನ್ನಲ ತೋಡು ನಾವು ನಂಚೊಂಡು ಮೂವಿ ನನ್ನಲ ಮೂವಿದ ಮೂಡಿದ್ದು ಪಿದಾಯಿ ಬೈಜಿ ನಾನು ಸಕ್ಕತ್ತುಂಡು ಮೂವಿ. ಅವಳ ರಿಷಬ್ ಶೆಟ್ಟಿನ ಆ್ಯಕ್ಟಿಂಗ್ ಅಂತೂ ಆಸಮ್ ಆಗ್ತುಂಡು. ಒಕ್ಕ ಮ್ಯೂಸಿಕ್ ಪೂರ ಪನ್ಪುನನೆ ಬರ್ಚಿ ಮಾತೇನ ಆ್ಯಕ್ಟಿಂಗ್ಲ ಶೋಕ್ ಆಗ್ತುಂಡು. ಒಕ್ಕ ಲಾಸ್ಟ್ ಸೀನ್ ಅಂತೂ ಪನ್ನೆರೆ ವರ್ಡ್ಸೇ ಇಜ್ಜಿ ಆತಲ ಆಯ್ಕೊಂಡು ನಿಕಲೇ ಪೋತೂಲೆ ನನ್ನಲ್ಲ ಎಲ್ಲ ತೂತಿಜಾರ್ನ ಪ್ಲೀಸ್ ಪೋತೂಲೆ ಮಾತೆಲ್ಲ ತೂವಡಾಯಿ ನಂಚಿನನೇ ಮೂವಿ ಅಂಚ ಪಪ್ಪ ಅಮ್ಮ ಗೆಂಚ ಅಂಡು ಮೂವಿ ಇಂದ ಅಕ್ಕಂಡ ಕೇನ್ಗ ಬಲೆ ಮೂವಿ ತೂದು ಬತ್ತ ತುಕ ಅಮ್ಮಡ ಪಪ್ಪಡ ಕೇನ್ಗ ಎಂಚ ಅಂಡು ಮೂವಿ ಬಂದು ಎಂಚಂಡು ಕಾಂತಾರ ಕಾಂತಾರ ಸೂಪರ್. ರಿಷಬ್ ಶೆಟ್ಟಿನ ಆ್ಯಕ್ಷನ್ ಮಂಡ ಸೂಪರ್ ಅದು. ರಡ್ನೆ ಸರ್ತಿಂದ ತೂಪು ನಾವು ನಾನು ಹಲವರತ್ತು ಓಡು ನನ್ಪನ ಆಸೆ ಆಗ್ತದೆ ನಿಂತು. ಸೂಪರ್ ಸೂಪರ್ ಪಿಕ್ಚರ್ ಇಂದ ಎಂಚೈತನು ಪಿಕ್ಚರ್ ಖುಷಿ ಅಂಡ ತೂದು ಆ್ಯಕ್ಟಿಂಗ್ ಪೂರ ಎಂಚೈತನು ಆತೇನ ಸಂಸ್ಕೃತಿಯ ಬಗ್ಗೆ ನಮ್ಮ ಸಾಹಿತ್ಯ ಬಗ್ಗೆ ದಕ್ಷಿಣ ಕನ್ನಡ ಜಿಲ್ಲೆ ಕಲ್ಚರ್ದ ಬಗ್ಗೆ ದೈವಾರಾಧನದ ಬಗ್ಗೆ ಏನೋ ರೀಸನೇಬಲ್ ಪಿಕ್ಚರ್ ಕೂಡ ತೂಡೇನ ಪ್ರತಿಯೊಂದು ಜಿಲ್ಲೆಗಳ ಮಾತೆಲ್ಲ ಹೋದು ತೂಡ ರಂಜನ ಪಿಕ್ಚರ್ ಒಂದು ಫ್ಯಾಮಿಲಿ ಒಂದು ಹೋದು ಒಟ್ಟಿಗೆ ತೂಪಂಜನ ಪಿಕ್ಚರ್ ಖುಷಿ ಅಂಡ ತೂದು ಭಾರಿ ಖುಷಿ ಆಯ್ತು. ನನ್ನೆಲ್ಲ ಏರನ್ಲ ಕಾಂತಾರ ಮೂವಿ ತೂದಿಚ್ಚಾರ್ನ ಬೇಗ ಪೊತ್ತೂಲೆ ಇತ್ತೆಲ್ಲ ಟಿಕೆಟ್ಸ್ ತಿಕ್ಕರೆ ಬಂಗ ಉಂಡು ಮಾತಾಡಿ ಕಡ್ಲ ಹೌಸ್ಫುಲ್ಲು ಬೇಗ ಬೇಗ ಟಿಕೆಟ್ಸ್ ಬುಕ್ ಮನ್ಪಲೆ ಪೋಲೆ ಥಿಯೇಟರ್ ತೂಂಡನೆ ಆವೈತೆ ಒಂದು ಎಕ್ಸ್ಪೀರಿಯನ್ಸೇ ಬೇತೆ ಅಂಚ ಓಕೆ ಅಂಚಂಡ ಯಾನ್ ಈ ವಿಡಿಯೋ ನೀಡೆಗೆ ಎಂಡ್ ಮಂತನಲ್ಲೇ ವಿಡಿಯೋ ಎಂಡ್ ಮನ್ಪುನೈಕ್ ದುಂಬು ದಾದ ಮನ್ಪೊಡು ನಿಕ್ಲೆ ಗೊತ್ತುಂಡತ ಮರತ್ತು ಜರತ. ಓಕೆ ಲೈಕ್ ಮನ್ಪೊಡು, ಶೇರ್ ಮನ್ಪೊಡು, ಕಮೆಂಟ್ಸ್ ಮನ್ಪೊಡು, ಸಬ್ಸ್ಕ್ರೈಬ್ ಮನ್ಪೊಡು. ಓಕೆ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ ಅಡೆ ಮುಟ ಬಾಯ್.